ఆయన నీరు మసాల ఎంకలేదా మొలితులు ఏ షో కాతుంది మసాల ಪುರಾ ಉಂಡು ಮನಿ ಪೂಜೆ. ಹಾಯ್ ಮಾತೆರೆಗಿಲ್ಲ ಸೊಲ್ ಮೇಲೆ ಏನು ಚೊಲ್ಲಾರು ഞാൻ തീരു ಜೊತೆ ಜೋರು ಶೀತ ಆತುಂಡು ಅದಕ್ಕೋಸ್ಕರ ಇತ್ತೆ ಮದ್ದು ಪೋಂದುಲ್ಲ ತಡೆ ರಾವಂದಿಜ್ಜಿ ಮಸ್ತ್ ಶೀತ ಆತುಂಡು ಪಾತ್ರೆ ಯಾವ್ದಿಜ್ಜಿ ಮೂಗು ಫುಲ್ ಕಟ್ಟೋದುಂಡು ಅದಕ್ಕೆ ಇತ್ತೆ ಮದ್ದು ಇದೊಂದಿಲ್ಲ. ಹಾಸ್ಪಿಟಲ್ ಬೈದೆ ಕ್ಲಿನಿಕ್ಗೆ ಡಾಕ್ಟ್ರ್ ಇಜ್ಜಿ ನನಗೆ ಎದ್ದು ಪೊರ್ತಾಪುಂಡ ಕ್ಲಿನಿಕ್ ಇರ್ದು ಬಂದಾಗ ಬೋಂಡ ಪತಂಬತ್ತ ಬೋಂಡ್ ಬಂದಾಗ ಬಟಾಟೆದ ಅಂಬಡೆ ಅವೇನು ಪತಂಬತ್ತ ಭಾರಿ ಟೇಸ್ಟ್ ಆಪುಂಡು ಅಂತ ಒಂದು ಅಂಗಡಿದ ಭಾರಿ ಟೇಸ್ಟ್ ಉಪ್ಪುಂಡು ದಾಯ್ ಬರ್ಚಿ ಓಕೆ ಮರ್ದು ಪೂರ ಪೋದು ಬತ್ತೆ ಬೋಂಡೆಲ್ಲ ತಿಂದೆ ಭಾರಿ ಶೋಕಿತ್ತೆ ಬೋಂಡ ನನ್ನ ಮಗಳಿಗೆ ಹುಷಾರಿಲ್ಲ ನನ್ನಲ್ಲಿ ಪ್ರಾಬ್ಲಮ್ ಅದ ಜೋನಿ ತಿರುಜೆ ದಾದಾ ಈಗೆಲ್ಲ ಬಾಲೆ ಮನಿ ಈ ಪೂಜಿ ಬ್ಯಾಟ್ರಿ ಪೂರ ಡೌನ್ ಆಗ್ತದೆ ಆಯ್ತಾ ಸ್ವಲ್ಪ ಬೇನೆ ನಿಕ್ಕ ಕೋಲ್ ಬೇನೆಂಡು ಸ್ವಲ್ಪ ಬೇನೆ ಮುಲ್ಪ ಬೇನೆ ಹೆಚ್ಚಪ್ಪ ಅಲ್ಲಿ ಮುಲ್ಪ ಬೇನೆ ಒಂದುಂಡಿಗೆ ದೊಡ್ಡೆ ಬೇನೆ ಒಂದುಂಡಿಗೆ ಸಿರಪುರ ಕಂತೆ ತಲೆ ಒನಸ್ಕೋರೋಡು ಒನಸ್ಕೊಡ್ತಾಯಿನೇ ಮರ್ತು ಕೊರೋಡು ಲೈಟ್ ಗಂಟೆ ಅಲ್ಲೇ ಬೇಗ ಒನಸ್ಕೋರ್ಕ ಪಂಡದಿತ್ತೆ ಉಪ್ಪು ಮತ್ತೆ ಪಾಡ್ರೆ ಕಜ್ಜಿ ಪೊತ್ತೆ ಬೆಚ್ಚೋಗದಿಯೇ ಜೆಪ್ಪಡು ಬಂದಲ್ಲಿ ದಾರ ತೀರು ನಿಜ್ಜಿಗೆ ಅవి ದೊಂಡೆ ಬೇನೆ ಅವನುಂಡು ಚೂರು ಮತ್ತೆ ಮಾತ ಕಡಿಟ್ಲುಂಡತ್ತೆ ಶೀತ ಅವಡು ಪೂರಲ್ಲ ಮತ್ತೆ ಡೆಂಗ್ಯೂ ಉಂಡಿಗೆ ಆಯ್ನತ್ತು ನಿಗೆಲ್ಲ ಸುತ್ತಮುತ್ತ ಪೂರ ಕ್ಲೀನ್ ದೀವಲ್ಲಿ ಡೆಂಗ್ಯೂ ಜ್ವರ ಬರೋದುಂಡಿಗೆ ಮಾತ ಕಡಿಟ್ಲಗೆ ಮುಂಚೆದು ಪುನಗ ಆಯ್ನತ್ತು ನಿಗಲು ಕ್ಲೀನ್ ದಿಲೆ ಒಯ್ಟ್ಲ ನೀರುಂತಾರೆ ಬಿಡೊಂಚಿ ಐಟೊಂಚಿ ಪುರಿ ಆಪುಣದು ಇಂಚು ಆಪು ಪುರಿ ಆ ಪುರಿಟೇ ಆಪೇನಿ ಉಮ್ಮಿಲು ಮತ್ತೆ ಬರ್ಪಿ ನೈಟ್ ತೋಜು ಡೆಂಗ್ಯೂ ಪಕ್ಕ ತುಲೆ ಮನಿ ಪೂಜೆ ಈ ಚಿನ್ನ ಟಿವಿ ತೋನಾಗ ಆ ಪುಚ್ಚೆಲ್ಲೊಟ್ಟು ಗೊಬ್ಬುನ ಪುರ ಉಂಡು ಈ ಮನಿ ಪೂಜೆ ಕುತೋಂದಲ್ಲತ್ತಿಗಲ್ಲ. ನನಗೆ ಕಂಟಿನ್ಯೂ ಮಲ್ದೆ ವೀಡಿಯೋನು ನಿಂಗೆ ದಾದ ನೀನು ಪಾಯಸ ತಿನ್ನೋಡನ್ನು ಬಾಡಿ ಮನಸಾಂಡೆ ಜೋರುಡೆ ಅದಕ್ಕೆ ರೆಡಿ ಮಲ್ಪುಗ ಪಾಯಸಗ ಪೇರು ಅರ್ಧ ಲೀಟರ್ ಪೇರು ಕನ್ಪದೆ ಅವುಲ ದಪ್ಪ ಪೇರು ಬರ್ಪಣದು ಆರೆಂಜ್ ಪ್ಯಾಕೆಟ್ ಅವೇ ಪೇರು ಕನ್ಪೇನೆ ಒಂದು ದಪ್ಪ ಬರ್ಕೊಂಡು ಬಂದದು పేరు ಬೆಚ್ಚಾಡು ಬೆಚ್ಚೈನೆ ಕಮೆಂಟ್ ಪಾಡಿ ತುಲೆ ರೆಡಿ ಇತ್ತಿನ ಪಾಯಸದ ದ್ರಾಕ್ಷಿಲ ತೋಜನು ತುಲೆ ಇಂದನೆ ಬೇಯೋಡು ಗ್ಯಾಸ್ ಫುಲ್ ಮೆಲ್ಲದಿತ್ತೆ ಬೇಯೊಂದು ಪಾಡು ಇವಾಗ ತೂದು ನಮ್ಮ ಸಕ್ಕರೆ ಪಾಡ್ನ ಅಡೈಕ್ ತುಲೆ ಬೇಯೋನು ತುಲೆ ರೆಡಿ ಆಂಡ್ ಪಾಯಸ ಏರ್ಪುರಿ ಇಲ್ಲಡ್ ಕಾಣ್ತದು ರೆಡಿ ಇತ್ತಿನ ಮಲ್ದು ಜರ್ ಮಲ್ಪ್ಲೆ ತೂಲೆ ವರ ಟ್ರೈ ಮಲ್ತು ತೋಲೆ ಪಾಯಸ ರೆಡಿ ಆಂಡ್
ಇತ್ತೆ ಕೊಂಚ ಒಗ್ಗರಣೆ ಕೊಡ್ಬೇಕು. ಒಗ್ಗರಣೆ ಮಾಡ ಸಾಸಿವೆದ ಒಗ್ಗರಣೆ ಎತ್ತು ನೇಯ್ತ ಒಗ್ಗರಣೆ ನೇಯ್ ನಾನು ಬೆಚ್ಚ ಮೇಲೆ ಬಂದಿದ್ದೆ ಬೀಜದ ಒಗ್ಗರಣೆ ಕೊಡ್ತ ಪಾಯಸಗ ಹೆಚ್ಚು ಪಾಯಸ ರೆಡಿ ಆಂಟು. ಪಾಯಸ ಪೂರ ರೆಡಿ ಆದರೆ ನಾನು ತಿಂಡ್ರೆಗೊಳ್ದಿರಿ ಮನಸ್ಸು ಮಾಡ್ತಾರೆ ಪಾಯಸ ತಿಂತೀನಿ. ಓಕೆ, ಇನ್ನಿತ ಲಾಗ್ ಇಷ್ಟ ಅಲ್ಲ ಲೈಕ್ ಮಾಡ್ಲೇ ಈಚೆಲ್ಲ ಚಾನಲ್ಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಸಪೋರ್ಟ್ ಮಲ್ಪಲೆ.